ಆಲೋಚನೆ ಮುಟ್ಟುಕೊಳ್ಳೋದು ಇದು ರಾಜ್ಯಗಳ ಅಗತ್ಯ ಸುಳ್ಳು ಒಮಾನ್ ತುಳು ಭಾಷೆ ಉರಿಯೋಡು ದಾಂಡ ಒಂಜೇ ಪಾತ್ರ ಯಾನ್ ಪಂಪಿನ ದಾದಂದ ಕೇಂಡ ನಮ್ಮ ಓಲ್ಲಪ್ಪೋದು ಬಾವುಟ ಬತ್ತದ ಅಲ್ಪ ಮುಲ್ಪ ಚಳುವಳಿ ಮಲ್ಪಣಂಚಿನ ಖಂಡಿತ ಅಗತ್ಯ ಅಜ್ಜಿ ಭಾಷೆ ಗುಳೆ ಒಟ್ಟ ಆ ಭಾಷೆ ನಮ್ಮ ಇಲ್ಲರದು ಶುರು ಮಲ್ಕೊಡು ನಮ್ಮ ಜೋಗ್ಲಿಗೆ ಕಲ್ಪಾಡು ನನ್ನ ಪ್ರೀತಿದ ಬಂಧು ನನ್ನ ಕೊಡುವಂತ ಬಾಲ್ಯದಲ್ಲಿ ಬತ್ತಿನ ಕಲಾವಿದರಿಗೆ ಮಾನವಿಗೆ ಮಲ್ಪನಂಚಿನ ನಮ್ಮ ಕರ್ತವ್ಯ ಪಿನ್ನೆರಾದ ವೈದ್ಯರೇ ಕಲಾವಿದರಾದ ಈ ಊರಿಗೂ ವೈದ್ಯನ ಮಾತಾ ಕಲಾವಿದರಿಗೆ ನಮ್ಮ ಓಮಾನ್ ತುಳುವೆನ ಪರವಾದ ಒಂದು ನೆಂಪುದ ಕಾಣಿಕೆಯನ್ನು ಕೊರ್ಪಿನಂಚಿನ ಸಂದರ್ಭ